ಹಲೋ ಗಾಯ್ಸ್, ಪೂರೆರ್ಗಳ ನಮಸ್ಕಾರ, ಪೂರೆರ್ಗಳ ಸ್ವಾಗತ. ಪೂರೆರ್ಲ ಹುಷಾರುಲಾರ್ತ ಸೌಖ್ಯನತ. ಇನಿ ನಮ್ಮ ದಾಯ್ತ ಮನ್ಪುನ ಗೊತ್ತಾನ ಗಾಯ್ಸ್? ಇನ್ ಕಿಡ್ಲಾಯನ ಒಂಜಿ ಎಂಕ್ಲ ಇಲ್ಲಾಡ್ದು 100 ಮೀಟರ್ ತಿರ್ತು ಪೋಂಡ, 100-200 ಮೀಟರ್, ಆ 1 ಕಿಲೋಮೀಟರ್ ಬತ್ತಕ ಆಡಪುನ ಒಂಜಿ ಒಂಜಿ ಗೂಡು ಅಂಗಡಿ ತಿಕೊಂಡು. ಅಲ್ಪ ಕಿಡ್ಲಾಯನ ದಾಯ್ತ ಅವಿಲು ಮಿಲ್ಕುಂಡು. ಐನ್ ಪೊದು ಪರ್ದು ವರ್ಕ. ಏರೆಗ್ ಮಂತ ನಿಕ್ಲೇಡ್ ಎನ್ನ ಸಬ್ಸ್ಕ್ರೈಬ್ ಆಡ್ ಬೇತಕಲಾಡ್, ಏರೆಗ್ ಮಾಂತ ಅವಿಲು ಮಿಲ್ಕ್ ಇಷ್ಟ ಅಂಡದು ಕಮೆಂಟ್ ಮನ್ಪುಲೆ. ಒಂಜಿ ತುಯ್ಯರ್ ಖುಷಿ ಅತ್ತ. ಅವಿಲು ಮಿಲ್ಕ್, ಅವಿಲು ಪಂಡ ಬಜಿಲು ಅರ್ಥ. ಮಲಯ ಅವಿಲು ಪಂಡ ಮಲಯಾಳಡ್ ಅವಿಲು ಮನ್ಪುನೆ ಒಂಚೂರು ಬಜಿಲಿಗ್. ಅಪಗ ಕಣ್ ನಮ್ಮ ತುಳುಟು ಬಜಿಲು ಮನ್ಪುನೆ. ಬಜಿಲು ಬೇತ ಮೀನಿಂಗ್ಲ ಬರ್ಪುಂಡು ಗಾಯ್ಸ್, ಅವೊಂದು ಬೋರ್ಚಿ ನಮಕ್. ನಮಿತ ಪೋದು ಇಲ್ ಆ ಗೂಡಂಗಡಿಗೆ ಪೋದು ಅವಿಲು ಮಿಲ್ಕ್ ಪರ್ದು ಬರ್ಕ. ಕಿಡಿಲೊಪ್ಪು ಎಂಚ ಮನ್ಪುನಲ್ಲ ತೂದು ಬರ್ಕ. ಎದುರು ಮನ್ಪುರಿಗೆ ಎಮುರನ ಮೆಗ್ಗೆ ಚೂರು ಕೊಂತಿತ್ತೆ, ಅವೆಂಕ ಅಡ್ಡಿಪೊಲಿ ಅದಿತ್ತದೆ. ಇನಿ ಪೋದು ನಮ್ಮ ಗೂಡಂಗಡಿಗೆ ಪೋದು ಅವಿಲು ಮಿಲ್ಕ್ ಪರ್ದು ಬರ್ಕ ಬಲೆ. ಹಲೋ ಗೈಸ್, ನಮ್ಮ ಸೈಕಲ್ ಮುಳುಂತ ನಮ್ಮೈತೆ ಅವಿಲು ಮಿಲ್ಕ್ ಪೋದು ಪರ್ದು ಬರ್ಕ. ಒಂದು ಇಂದು ಪಂಡ ತಟ್ಟು ಕಡೆ ಅವಿಲು ಮಿಲ್ಕ್ ಉಂಡು ತೂಕ. ಅವಿಲು ಮಿಲ್ಕ್ ಮುಳುಪು. ಹಾಯ್. Hi boss. Hi. ಅವಿಲು ಮಿಲ್ಕ್ ಉಂಡಾ? ഏതാ, ഏത് രൂപ? 40-ന്റെ ഉണ്ട്, പിന്നെ 25-ന്റെ ഉണ്ട്. നമുക്ക് എങ്ങനെ ഉണ്ടാക്കുന്നു പറഞ്ഞു കൊടുക്കണോ? അയ്യാ, വീഡിയോക്ക് മാത്ര. അയ്യാ, പേരെങ്ങനെ? എന്റെ പേര് മുനാസ്. ഹലോ ഗൈസ്, ആ പൈനാപ്പിൾ ബീട്രൂട്ട് എന്ന് വെച്ചോണ്ട് സുമാറുണ്ട് ഗൈസ്. കായ എന്നിട്ട് ഫസ്റ്റ് പറന്ന് പറയണത് ಕೆಲವರನ್ನ ಕೈ ಗುಣ ಅದ അതാ. കൈ പുണ്യെന്ന് പറയും. അതായത് രണ്ട് കായ നല്ല കൂട്ട. മൈസൂർ അതാ. ആ, മൈസൂർ. ಫಸ್ಟ್ ಮೈಸೂರು ಪರ್ದು ಬರೋಡು ಗೈಸ್. ಮುಲ್ಪ ಮೂರನೇ ಪಾರ್ಸಲ್ ಕೊಣತ್ತೆ ಎಡ್ಡೆತ್ತನು. ಆ ಮೆಗ್ಗಿ ಎಲ್ಲಿ ಮೆಗ್ಗಿ ಎತ್ತುಂಡು? ಅಡಿ ಎಡ್ಡೆತ್ತನು, ಕೊಸಿತನು. അത് ഐസ്. ಹಾ, ಐಸ್. ഇത് പേര്. ನೆಕ್ಲ ಐಸ್ ವಾಳೋಳಿಯಾ. ಫಸ್ಟ್ ಮೈಸೂರು ಪರಂದು ಬರೋಡು ಗೈಸ್. ഇതാണ് ഐസ്, നല്ല ಓ. ഐസ്. ಪೇರಣೆ ಪೇರಣೆ ಐಸ್ ಅನ್ಬೋದು. ആ. ಮೈಸೂರು ಪರಂದ ಪಾಡ್ದು ನೆಕ್ಸ್ಟ್ ನಮ್ಮ പേര്. പേരിന് മൈക്കോൺ ബോർഡതിനകത്ത് അതാ. മിക്സിംഗ് ആയിട്ട്. എന്നിട്ട് എന്നിട്ട് പഞ്ചസാര ഇടാം. പഞ്ചസാര, സക്കര. ഷുഗർ എന്ന് പറയും. അത് ഇംഗ്ലീഷിലേ. ആ, സക്കര എന്ന് പറയും. ആ, സക്കര, തുള്ളി സക്കര പറഞ്ഞു. അറിയപ്പെടുന്നതാണല്ലോ ഷുഗർ. സക്കര. രണ്ട്, മൂന്ന്, മൂന്ന്, 4, 5 സ്പൂൺ ഇട്ടാം. 5 സ്പൂൺ ആവശ്യമില്ല, 5 സ്പൂൺ ഉണ്ട്. വേറെ കുറച്ച് ഇങ്ങനെ ഇതാക്കാം. മിക്സ് ആക്കണം. ഇതാക്കുന്നുണ്ടോ? എന്നിട്ട് മൈസൂർ പറന്ത് പേര് സക്കര പാർത്ത് ಮಿಕ್ಸ್ ಮನ್ಪೊಡು. ಒಂಜಿ ಇಡ. ಗ್ಲಾಸ್ ಐಕ್ ಒಂಜಿಲ್ಲ. ഇടാം. എന്നിട്ട് എന്നിട്ട് ಐಕ್ വേണേന ടേസ്റ്റിಗೆ തക്ക ബജില്. ഈ ബജില് ಎಂಚ? ഇത് അവല് മിൽക്ക്, അവല്, അവല് മിൽക്ക്. ಅಂಗಡಿ ಹಿಡಿದುಕೊಂಡದ. എന്നിട്ട് ബൂസ്റ്റ് ഇടാം. ബൂസ്റ്റ് ടേസ്റ്റ് കൂടെ നമുക്ക്. ബട്ടർ സ്കോച്ച് ഇടാം. ഈ ഈ നെക്ക് അവനക്ക് മൈൻ അത് ബജില് അതാ. ആ, എന്നിട്ട് ബട്ടർ സ്കോച്ച്. ആ, കുറച്ചാ മതി. എന്നിട്ട് പിന്നെ കടല. കടല, കടല സ മൈൻ. എന്നിട്ട് പിന്നെ മോൾക്ക് കുറച്ച് ഇത് കൊടുക്കാം. ഇത് പഞ്ചസാര എല്ലാം ഇട്ട. ആ, ഇതൊരു 1000 തരാം. ഇത് സ്പെഷ്യൽ ആയതുകൊണ്ട് ഇങ്ങനെയാണ്, മറ്റു ലോക്കലായി ഇങ്ങനെ ഇതിൽ കൊടുക്കാറ്. എന്നിട്ട് സ്പൂൺ റവ. എന്നിട്ട് കുറച്ചുകൂടി പാല്. പാല്. ഇനി കുറച്ചുകൂടി പാല് പാല്. ഒഴിക്കാം. പിന്നെ പിന്നെ മിക്സ് ആക്കണം. പിന്നെ അത് ടൈറ്റ് ആക്കി ടേസ്റ്റ് കുറയുന്നു, ലൂസ് ആക്കി ടേസ്റ്റ് ജാസ്തി. എന്നിട്ട് ഇങ്ങനെ ആക്കാം. എന്നിട്ട് കുറച്ചുകൂടി കുറച്ച് കുറച്ച് ബൂസ്റ്റ്. ബൂസ്റ്റ് ഇടാം, കുറച്ചിടാം. കുറച്ച് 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 കുറച്ച്. ഇനി ഇത് ഒരു അഞ്ചിടാം. അത് ജാസ്തി ഇടാൻ കഴിക്കും. എനിക്ക് കുടിക്കാം. ഇനി കുടിക്കാം. ಹಲೋ ಗೈಸ್, ನಮ್ಮ ಇತ್ತೆ ಅವಿಲ್ ಮಿಲ್ಕ್ ಬರೋದಿಲ್ಲ. ಈ ಈ ಜನಕ್ಕೆ ಮಾಂತು ವರ್ಣೆ ಅಡ್ಡಿಪೊಲಿ ಅವಿಲ್ ಮಿಲ್ಕ್ ಪರದು ಕೆಂಚೊಣ್ಣು. ಸೂಪರ್. ಹಾಂ, ಸೂಪರ್. ಈಡೆ ಎತ್ರ ಸೈಜ್ ಉಂಟು ಅವಿಲ್ ಮಿಲ್ಕ್ ಉಂಟು? రెండు ಸೈಜ್. ಏದೆಲ್ಲ? ಐಸ್ ಪಾಲು. ಅಡಿಪೊಲಿನ ಅವಿಲ್ ಮಿಲ್ಕ್ ಐಸ್ ಪರದೊಲೆ. ಮುರನೆ ಐಸ್ ಪಣ್ಣ ಬರ್ನೆ ಪಾರ್ಸಲ್ ಮಂತಿತ್ತೇನೆ ಮೆಗ್ಗಿ ಅವು. ತಟ್ಟು ಕಡ. ಹಲೋ ಗೈಸ್, ಇಂದ ಅಂಗಡಿದ ಪುದರುಂದು ಗೈಸ್. ಅಡ್ಡಿಪೊಲೆ ಅವಿಲ್ ಮಿಲ್ಕ್ ಗೈಸ್, ಪರದೂಲೆ ಎಡ್ಡೆ ಉಂಡು. ಹಲೋ ಗೈಸ್, ನಮ್ಮ ಇತ್ತೆ ಪೈಸೆ ವರ್ಕ ಪೈಸೆ. ಅವಿಲ್ ಮಿಲ್ಕ್ 40 ರೂಪಾಯಿ ಆತನೆ. ಬೇರೆ ಅಡ್ಡಿಪೊಲೆ ಅವಿಲ್ ಮಿಲ್ಕ್ ನಿಕ್ಲ ಬತ್ತು ಪರ್ಲೆ. ನಮ್ಮ ವಿಟ್ಲಾಡ್ ದಿಂಚು ಬಣ್ಣ ರೈಟ್ ಸೈಡ್ ಇಡ್ ಮಿತ್ತಿರ್ದ, ಪೆರ್ಲಾಡ್ ದಿಂಚು ಬಣ್ಣ ಲೆಫ್ಟ್ ಸೈಡ್ ಉಂಡು. ಬತ್ತೂಲೆ ನಿಕ್ಲೆ ಅವಿಲ್ ಮಿಲ್ಕ್ ಇಷ್ಟ ಅವು ಒಂದು ಗ್ರೇತ್ ಒಂದು ವಿಡಿಯೋ ಉಂತ. ನಿಕ್ಲೆ ಇಷ್ಟ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಅನ್ಪ್ಲೆ. ಆಡುಂಟ ಪೂರ ಒಂಜಿ ಗುಡ್ ಬೈ.